ಅಂದಿಗೆ ಬೇರೆ ತೊಟ್ಟೆ ಐಡನ್ ಕಪ್ಪದು ಹಾಯ್ ಮಕ್ಕಳೇ ನಮ್ಮ ದೂರ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಎಂಚೊಲ್ಲಾರು ಮಾತಿರ್ಲ ಇನಿ ಕಾಂಡೆನೆ ವೀಡಿಯೋ ಮಲ್ತೊಂದುಲ್ಲ ಕೊಡ ರಾತ್ರಿ ಮೆಗ್ದಿನಿಲ್ಲಾಗ ಬತ್ತದಿತ್ತ ಅಂಚೆನಿ ಮೆಗ್ದಿನಿಲ್ಲಾಡುಲ್ಲ ಅಂಚ ಬ್ರೇಕ್ಫಾಸ್ಟ್ ಪೂರ ಅದು ಜೋಕುಲು ಗೊಬ್ಬ ಒಂದುಲ್ಲೇರು ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿದ್ದೀರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಕಮೆಂಟ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಮೆಗ್ದಿನ ಮಗಳು ಸ್ಕೂಲಿಗೆ ಪೋಯ್ ರೆಡಿ ಆವೊಂದುಲ್ಲಲು ಮಕ್ಕಳು ಮುಳುಗೊಬ್ಬ ಒಂದುಲ್ಲೇರು Oi. Pia, Pia dah balik pini. Pia. आज बारह मंडे ಅಲ್ಲ ಬಲ್ತಲ್ವಲ್ಲ ಅಕ್ಕ ಬುಪ್ಪುನಲ್ಲ ಅಯ್ಯೋ ಅಲ್ಲ ಮಾನಿದ್ರದ ಕನ್ನಡ ಅಲ್ಲ ಯಾವುದು ಕೊಡ್ತಾರೆ ಬೈದನಾ ಸ್ಟ್ಯಾಂಡ್ ಇದೆ ಕೊಡು ಹಾಯ್ ಅಲ್ಲಿದ್ರು ಹಾಯ್ ತೆಪ್ಪು ಅಲ್ಲಿ ಪಿತಾ ಬುಡ್ಡೆ ಅಗ್ಲೈಕ ನೋಡ ಸೆಕ್ಷನ್ ಎ ಹಾಂ ಚೇಂಜ್ ಅಲ್ಪ ಇದು ಸೆಕ್ಷನ್ ಎ ಗೊತ್ತಾಗ್ಲತ್ತೆ ಎಲ್ಲಗೆ ಏನಿಗೆ ಗಟ್ಟಿ ಬರ್ಕೊಡು ಪಪ್ಪನ್ ಪತ್ತು ಹಚ್ಚು ಹಚ್ಚು ಪಪ್ಪನ್ ಪತ್ತು ಆಯ್ತು ತುನ್ನು ಆಯನು ಹೊಡೆದು ಮೇನ್ ರೋಡ್ಗೂ ಹತ್ತಾಯ್ತು ಅದನ್ನು ಇತ್ತ ಅಂದ
ನೀ ಮೆತ್ತಿನಿಲ್ಲಡುಲ್ಲ ಇತ್ತೆ ಕೂಡ ಅನ್ನನಿಲ್ಲಕ್ಕೂ ಒಂದಿಲ್ಲ ಇದ್ದರ್ಥ ಅನ್ನನಿಲ್ಲಕ್ಕೋರೆ ಅಂದಿಗೆ ಬೇರೆ ತೊಟ್ಟೆ ಐಡನ್ ಕಪ್ಪದ ತೊಟ್ಟೆನು ಡ್ರೆಸ್ ದೊರಕೂಡ ಡ್ರೆಸ್ ನಮ್ಮ ದೂರ ಹೋಗ್ತೀನಿ ದೂರ ಹೋಗಿಲ್ಲಚ್ಚು ಬೇಗ ಪೋಯ್ ದೂರ ಹೋಗ್ತೀನಿ ಹಚ್ಚು ಕಾವರಗೆ ಮಾಮೀನಾಗಿ ಸ್ವಲ್ಪ ಇದೆ ಪುಗಂಜಿ ಕೂಲ್ತಲೆಗೆ ಆದಿತಿ ಟಾಟಾ ಟಾಟಾ ಪೈ ಟಾಟಾ ಟಾಟಾ ಪಪ್ಪರು ಗುಡ್ಸಿ ತೊಟ್ಟದು ದಾತಿ ಬಂದಿತ್ತೆ ಐಸ್ ಕ್ರೀಮ್ ಕಾಯಿ ತಿಂಬಿನಿ ತಿನ್ವೀರ್ ವನಸ್ಪರದ ಜೋಕು ಗೊಬ್ಬೊಂದಿಲ್ಲ ಇದೆ ಕಾಯ್ಕ ಆಯಾಪುಂಡು ಆಯ್ ಚಪ್ಪಲಿರಿ ನಡಿಬಡುತ್ತೀನಿ ಏರನ್ನ ಚಪ್ಪಲ್ ಬಡಾಯ್ತಿಂದಿತ್ತೆ ಮಾವಿನ ಚಪ್ಪಲೇರು ಬಡೋತೀನಿ ಏ ದಾದಾ ಆಯಪ್ಪು ಟಾಟಾ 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 ಆಚಕ್ಕ ಲೆಪ್ಪಲೆ ದಿತಿ ಆಚಕ್ಕ ಲೆಪ್ಪಲೆ ಆಚಕ್ಕ ನಮ್ಮ ಬೆಳೆ ಆಚು ಬಪ್ಪೆ ಶೂ ಮಂತ್ ಆಯ್ತು ಹೆಂಗೆ ఆయా పుణ్యా ఏమో చెప్పలు నుంచి గల్లి ఏమో చెప్పాలి చెప్పలే గెలిపాడు
ಅಭ್ಯಾಸ ಉಂಟು Engkau beach ke kita dia? beach. Hai mau pilih. Nama tu apa kopi ni? Titi. Beach kopi ni. Engkau beach ko dulu. Baby. Fish bump lagi. Annana flat metta. Olle bone. ರೆಗ್ಯುಲರ್ ಗೋಪಿನ ಒಂದಕ್ಕೆ ಫೋನ್ ನೆನಪು ಪತ್ತು ದಿಯಾರ ಅತ್ತಿ ಅಮ್ಮ ಗಂಧದ ಬರ್ತೀನಿ ಅರೆಗೆ ಅಂಚೆನೆ ಮಾಡಿ ಯಾವ ಎಲ್ಲಿ ಒಂದು ನಿಮಿಷ ಪಾಡ್ಲೇನು ಆ ಇಡೀ ದೂರ ಹೋಗ್ತೀನಿ ಕೂಲಿಲ್ಲ ಅರ್ಧ ಪೋತಿಲ್ಲ ಮನ್ನಿ ಅಲ್ಲದೆ ಮುಂಚೆ ಶಾಲಾ ಏನ್ చేస్తుండే నా బెస్ట్ ఫ్రెండ్ ఇయర్ ఆకాశ్ చెప్పునా ಮಧ್ಯಾಹ್ನ ಜయింಚೇನು ಮೊದಲು చెప్తారా ಇಜ್ಜಿ ಇಂತ ರಾತ್ರಿಗೆ ಒಂದು ಚಿನ್ನಿ ಅದ್ರತಿ చిన్ని ಅವ ಆಲೋಚನಲ್ಲ ಅವ ಆಪುದಡ್ಡಿ ಮತ್ತೆ ಮಗ ಸುಮ್ಮನೆ ಅರ್ಥದಲ್ಲಿ ಎಂಕುಲು ತಣ್ಣೀರ್ಬಾವಿ ಬೀಚಿಗೆ ಹೋಗೊಂದಿಲ್ಲ ಅಮ್ಮ ಒಳ್ಳೆಯರು ಅಂಚನೆ ಮೆಗ್ದಿನ ಜೋಕುಲು ಅನ್ನನ ಜೋಕುಲು ಅತ್ತಿಗೆ ಪುರ ಒಳ್ಳೆಯರು ಒಟ್ಟಿಗೆ ಹೋಗೊಂದಿಲ್ಲ
No? Tannirbhavi. Yes. ಯಾನ್ ಮಾಡ ನೀ ಪೋತಿರಿ ಸ್ಲೈಡ್ ಆದ ಗೇಪ್ ನ ಗೇಮ್ ಪಲ್ತಿ ಆದಿ ಓ ದಿತ್ತಿಲಕ್ಕಿ ಅಲ್ಲ ಒಂದು ಬಲ್ ಕಟ್ಟಿದ್ದೀರಿ ಚಪ್ಪರಜ್ಜಿದೆ ಹಿಂಗದು ಪೇನ ಒಂದು ಅವೇ ಅವಳು ಮಕ್ಕಳು ನೀದಿಕ್ಕೂ ಪಣ್ಣತೆ ಬೀಚ್ ಹಿಡಿತೆ ಪಾಡೋಡು ಇಜ್ಜಿ ಗಾಳಿಗೆ ಏನ ಪಾಡ್ಬೇಕು ಮರಣ ಎಂಕೊಂಚರ್ ಮುರಿಗೋರು ഓല അഞ്ചിടി ചപ്പരണ്ടി അല്ലേ അതെ അല്ലെ മുൽജ ഇതേര് कुल्लू जल के ना मूला बोले लो ಇನ್ನಿತ ವೀಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದಲ್ಲೇ ನೆತ್ತ ಕಂಟಿನ್ಯೂ ವೀಡಿಯೋ ಎಲ್ಲೆ ಪಾಡುವೆ ದಯಪಂಡ ನೆತ್ತ ಲೆಂತ್ ಜಾಸ್ತಿ ಆಪುಂಡು ಅದಕ್ಕೋಸ್ಕರ ನೆತ್ತ ಕಂಟಿನ್ಯೂ ವೀಡಿಯೋ ಎಲ್ಲೆ ಪಾಡುವೆ ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ನಮ್ಮ ಚಾನಲ್ನ ಅಂಚನೆ ವೀಡಿಯೋಸ್ ಪೂರ ತೂಲೆ ಶೇರ್ ಮಲ್ಪಲೆ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪಲೆ ಅಂಚನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಬಾಯ್ ಬಾಯ್ ಥ್ಯಾಂಕ್ ಯು